ಚಿತ್ತಿನ ಮಾತ ತುಳು ಚಿತ್ರ ಪ್ರೇಮಿನಕುಲು ನಿರ್ಮಾಪಕ ನಿರ್ದೇಶಕರ್ನಕುಲು ಕಲಾವಿದರನಕುಲು ಮಾತ ಪಿರೌಡುಲ್ಲ ಮಾತೆಲ್ಲ ದುಂಬವರುಡು ಕಾರ್ಯಕ್ರಮ ಶುರು ಮಾಡ್ತಂದುಲ್ಲ ತುಳು ಚಿತ್ರರಂಗದ ನೂತ ನಲ್ಪನೆ ಸಿನಿಮಾ ಅದು ಗಬ್ಬರ್ ಸಿಂಗ್ ಬಂಪನ ಚಿತ್ತಿನ ಸಿನಿಮಾ ಇನಿತ ಶುಕ್ರವಾರದ ಈ ಪೊರ್ತುಡು ಬುಡುಗಡೆ ಅವೊಂದುಂಡು ಇವೊಂಜಿ ಬುಡುಗಡದ ಲೇಸಿಗೆ ಚಿತ್ರತಂಡಗೆ ಎಡ್ಡೆಪ್ಪುನು ಬಯಕೆರೆ ಅಂಚನೆ ಚಿತ್ರನ ತೋದು ಶುಭಾಶಯನು ಬರೆಯರ ಮಾತೆಲ್ಲ ಬತ್ತು ಸೇರ್ದಾರು ಬತ್ತು ಸೇರಿದ ಚಿತ್ತಿನ ಮಾತೆರೆಲ್ಲ ಮೋಕೆಡು ಎದುಕೊಂಡೊಂದಿಲ್ಲ ಮತ್ತು ಗೋಪಾಲ್ ಫಿಲ್ಮ್ಸ್ ಬಾರ್ಕೂರು ಗತ ಬ್ಯಾನರ್ಡ್ ಬತ್ತಿನ ಚಿತ್ತಿನ ಸಿನಿಮಾ ಚಂದ್ರಶೇಖರ್ ನಾನಿಲ ಬಕ ನಾಗೇಶ್ ಪೂಜಾರಿ ಮಗಳು ಅರ್ಪಿಸವನ ಚಿತ್ತಿನ ಒನ್ ಅಂಡ್ ಓನ್ಲಿ ಗಬ್ಬರ್ ಸಿಂಗ್ ಸಿನಿಮಾ ನಿರ್ಮಾಪಕರು ಸತೀಶ್ ಪೂಜಾರಿ ಬಾರ್ಕೂರು ಅಂಚನೆ ಈ ಸಿನಿಮಾಡ್ ನಾಯಕಿ ನಟಿಯಾದ ಶ್ರೀಯುತ ಶರಣ್ ಶೆಟ್ಟಿ ಅಭಿನಯ ಮಾಡ್ತಾರೆ ನಾಯಕಿಯಾದ ವಂಸಿಟ ಡಯಾಸುಲೇರು ಅಂಚನೆ ಈ ಛಾಯಾಗ್ರಹಣನ ರವಿ ಸುವರ್ಣ ಕೊರ್ತಿಯರು ಸಂಗೀತ ಡಾಲ್ವಿನ್ ಕೊಳಲಗಿರಿ ಕೊರ್ತಿನ ಚಿತ್ತಿನ ಪೂರ್ಣ ಸಿನಿಮಾ ಗಬ್ಬರ್ ಸಿಂಗ್ ಹಿನಿತ ದಿನತಾನಿ ಬುಡುಗಡೆ ಆಯರ ಉಂಡು ಚಾದ ಯಾನ ಈ ಒಂಜಿ ಸಿನಿಮಾನು ತುಳರಲಾದು ಈ ಕಾರ್ಯಕ್ರಮನು ಉದ್ಘಾಟನೆ ಮತ್ತು ಕೊರಿಯರ ಯಾನ ನಮ್ಮೊಟ್ಟಿಗೆ ಪಿನ್ನೇರ್ನಕ್ಲು ಅಕ್ಲೇನೆ ವೇದಿಕೆ ದಂಚಿ ಎದುಕೊಂಡೊಂದಿಲ್ಲ ಕುದ್ರೋಳಿ ದೇವಸ್ಥಾನದ ಮೊಕ್ತೇಶ್ವರ ಚಿತ್ತಿನ ಶಿಕ್ಷಣ ಪ್ರೇಮಿಲು ಶ್ರೀಯುತ ಎಂ ಶೇಖರ್ ಪೂಜಾರು ದಯವಿದೆ ಮುಖ್ಯ ವೇದಿಕೆಗೆ ಬರುಡು ಶೇಖರ್ ಪೂಜಾರ್ಲು ಎಂ ಶೇಖರ್ ಪೂಜಾರಿ ಬೇರೆ ದಯವಿದೆ ವೇದಿಕೆ ಬರುಡು ಅಂಜನೆ ಲಯನ್ ಡಾಕ್ಟರ್ ಮೆಲ್ವಿನ್ ಡಿಸೋಜಾ 3170 ಜಿಲ್ಲಾ ಗವರ್ನರ್ ಡಾಕ್ಟರ್ ಮೆಲ್ವಿನ್ ಡಿಸೋಜಾ ದಯವಿದಾರ್ಲ ಭಿನ್ನರಾದ ನಮ್ಮೊಟ್ಟಿಗೆ ಒಪ್ಪಡು ಅಂಜನೆ ಲಿಯೋ ಜಿಲ್ಲಾ ಪ್ರೆಸಿಡೆಂಟ್ ಡಾಕ್ಟರ್ ಲಿಯೋ ರಂಜಿತಾ ಹೇಮನಾಥ್ ಶೆಟ್ಟಿ ಕಾವು ಪುತ್ತೂರು ಮೇರ್ಲ ದಯವಿದ ಭಿನ್ನರಾದ ನಮ್ಮೊಟ್ಟಿಗೆ ಒಪ್ಪಡು ಅಂಜನೆ ಶ್ರೀಯುತ ಜಯಾನಂದ ಎಂ ಗುರು ಚಾರಿಟೇಬಲ್ ಟ್ರಸ್ಟ್ ಅಧ್ಯಕ್ಷರು ಜಯಾನಂದ ಎಂ ನಮ್ಮೊಟ್ಟಿಗೆ ದಯವಿದಾರ್ಲ ವೇದಿಕೆ ಬರಡು ಅಂಚನೆ ಈ ಒಂದು ಸಿನಿಮಾಗಳ ಅಭಿನಯ ಮಲ್ತಿನಾರು ತುಳು ಕನ್ನಡ ಚಿತ್ರರಂಗದ ಹಾಸ್ಯ ಕಲಾವಿದರು ನವರಸ ಭೋಜರಾಜ ಮಂಜೂರು ಭೋಜನ ನಮ್ಮೊಟ್ಟಿಗೆ ದಯವಿ ಭೋಜನರ ವೇದಿಕೆ ಭಿನ್ನರಾದ ಕೋಡ್ ಬಂದು ಕೇಳುವುದಿಲ್ಲ ಅಂಚನೆ ತುಳು ಕನ್ನಡ ಚಿತ್ರದ ನಿರ್ಮಾಪಕರು ಪ್ರಕಾಶ್ ಪಾಂಡೇಶ್ವರ್ ಪ್ರಕಾಶನ್ನೇ ನಮ್ಮೊಟ್ಟಿಗೆ ದಯವಿದ ಪ್ರಕಾಶನ್ನೇ ವೇದಿಕೆ ನಮ್ಮೊಟ್ಟಿಗೆ ಕೊಡು ಅಂಚನೆ ನಿರ್ಮಾಪಕರ ಸಂಘದ ಗುರುಕಾರರು ಶ್ರೀಯುತ ಆರ್ ದಂಡರಾಜ್ ನಮ್ಮೊಟ್ಟಿಗೆ ದಯವಿದ ದಂಡರಾಜನ್ನೆಲ್ಲ ಭಿನ್ನರಾದ ನಮ್ಮೊಟ್ಟಿಗೆ ಕೊಡು ಅಂಚನೆ ಶ್ರೀಯುತ ಗಿರೀಶ್ ಶೆಟ್ಟಿ ಕಟೀಲ್ ಈ ಸಿನಿಮಾದ ಅಭಿನಯ ಮಲ್ತಿನಾರು ಉದ್ಯಮಿರು ಗಿರೀಶನ್ನೇ ಭಿನ್ನರಾದ ಕೊಡು ಅಂಚನೆ ಜಗನ್ನಾಥ್ ಶೆಟ್ಟಿ ಬಾಲ ಜಗನ್ ಮಿತ ಚಾವಡಿ ಬವರು ಅಂಚನೆ ನಮ್ಮ ಕ್ಯಾಡ್ಕದ ಮಾಜಿ ಅಧ್ಯಕ್ಷರು ಮೋಹನ್ ಕೊಪ್ಪಳ ಕದ್ರಿ ನಮ್ಮೊಟ್ಟಿಗೆ ಹಾರ್ಲ ಮಿತ ಚಾವಡಿ ಬವರು ಅಂಚನೆ ಹಿರಿಯ ಕಲಾವಿದರು ಶ್ರೀಯುತ ತಮ್ಮ ಲಕ್ಷ್ಮಣ್ ನಮ್ಮೊಟ್ಟಿಗೆ ಕಲಾ ನಿರ್ದೇಶಕರು ನಮ್ಮೊಟ್ಟಿಗೆ ಆರ್ಲ ಮಿತ ಚಾವಡಿ ಬವರು ಅಂಚನೆ ಭೋಜನೆ ನಮ್ಮನ್ನು ಸೇರುವುದಿಲ್ಲ ಹರಿಗಳ ಆತ್ಮೀಯ ಸ್ವಾಗತ ಕೊಡುವುದಿಲ್ಲ ಅಂಚನೆ ಈ ಸಿನಿಮಾಗೆ ಸಂಭಾಷಣೆ ಬರೆಯಿನ ಚಿತ್ತಿನ ಮಧು ಸುರತ್ಕಲ್ ಮಧುವನ್ನೇ ಇದು ವೇದಿಕೆ ಬರುವುದು ಅಂಚನೆ ಈ ಸಿನಿಮಾಡ್ಲ ಅಭಿನಯ ಮಾಡ್ತಿನಾರು ಬಹುಶಃ ಕನ್ನಡ ತುಳು ಸಿನಿಮಾಡ್ಲ ಅಭಿನಯ ಮಾಡ್ತಿನ ಚಿತ್ರ ಅಥರ್ವ ಪ್ರಕಾಶ್ ನಮ್ಮೊಟ್ಟಿಗೆ ದಯವಿದು ಯಾರು ವೇದಿಕೆ ಬರುವುದು ಅಂಚನೆ ತುಳು ಚಿತ್ರದ ನಿರ್ದೇಶಕರು ಅಂಚನೆ ನಾಯಕಿ ನಟ ರಾಹುಲ್ ಅಮೀನ್ ನಮ್ಮೊಟ್ಟಿಗೆ ರಾಹುಲ್ ದಯವಿದೆ ದುಂಬರು ಅಂಚನೆ ಈ ಸಿನಿಮಾದ ಮುಖ್ಯ ನನಗೆ ನೆಕಡಲಿ ದಟ್ಟು ಬೈತು ಶರಣ್ ನಾಯಕಿ ಅಂಚನೆ ನಾಯಕಿ ವಂಸಿಟ ಎರಡು ಜಲ್ಲ ನಾಯಕಿ ಶರಣ್ ನಾಯಕಿ ವಂಸಿಟ ಮಕ್ಕಳು ಎರಡು ಜಲ್ಲ ವೇದಿಕೆ ಬರು ಅಂಚನೆ ಈ ಸಿನಿಮಾಗೆ ಮುಖ್ಯವಾದ ಈ ಸಿನಿಮಾ ಆಯ್ತು ಪುರ್ಲಾಯ್ತ ಹೀಗೆ ಬಂಡವಾಳ ಪಾಟ್ನ ಚಿತ್ತಿನ ನಿರ್ಮಾಪಕರು ನಮ್ಮ ಸತೀಶ್ ಪೂಜಾರಿ ಬಾರ್ಕೂರು ಸತೀಶನ್ನ ಹರಿಯ ಆತ್ಮೀಯವಾದ ಎದುಕೊಂಡೊಂದಿಲ್ಲ ಸತ್ಸನ್ನೆ ವೇದಿಕೆ ಉಪಸ್ಥಿತಿ ಪೋಡು ಪಂದಕ್ಕೆ ಅನ್ನೋದಿಲ್ಲ
ಮೊದಲಂದು ಗಬ್ಬರ್ ಸಿಂಗ್ ಸಿನಿಮಾ ನೂತ ನಲ್ಪನ ಸಿನಿಮಾ ತುಳು ಚಿತ್ರರಂಗದ ಈ ಸಿನಿಮಾಗೆ ಎಡ್ಡಪ್ಪನು ಬಾಯ್ಕರ ಈ ಸಿನಿಮಾದ ಬಗೆಟ್ ಒಂದು ಪಾತ್ರ ಮಿತ್ತ ಚವಡು ಬಿನಿಯನ್ನ ರೈತೊಟ್ಟಿಗೆ ಮಾತ ಮಾಧ್ಯಮದ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮದ ಮಾತ ಬಂಧುಲೇನು ಮೋಕೆಡು ಹಿಡಿದುಕೊಂಡು ಜನ ತುಳು ಚಿತ್ರ ಪ್ರೇಮಿಲು ಕಲಾವಿದನಕ್ಕೂ ಮಾತ ತಂತ್ರಜ್ಞನಕ್ಕೂ ಮಾತ ಮುಡಿಲಾರು ಈಗ ಮಾತಿರಲ್ಲ ಹೊಂಜೆ ಪಾತ್ರ ಮೋಕೆಡು ಹಿಡಿದುಕೊಂಡು ಈ ಸಿನಿಮಾಗೆ ಎಡ್ಡಪ್ಪನು ಬೈಕರ ಮಿತ ಚವಡ್ಡು ಬಿನ್ನೇರ್ ನಕ್ಲಿಲ್ಲರು ನಕ್ಲಿಗೆ ಮಾತುರೆಗಳ ನಮ್ಮ ಸತೀಶ್ ಅನ್ನೆ ಈ ಒಂಜಿ ಪೂನು ಸತೀಶ್ ಅನ್ನೆ ಹಂಚನೆ ನಾಯಕ ನಟ ಶರಣ್ ಹಂಚನೆ ನಾಯಕಿ ವೆನ್ಸಿಟ ಮಕ್ಕಳು ಆ ಪೂನು ಕೊರದು ಮೋಕೆಡು ಎದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಸುರ್ಗಾದು ಶೇಖರ್ ಪೂಜಾರಿ ಶಿಕ್ಷಣ ಪ್ರೇಮಿಲು ಹೊರಗೆ ಒಂಜಿ ಪೂನು ಕೊರದು ಮೋಕೆಡು ಎದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಜಿಲ್ಲಾ ಗವರ್ನರ್ ಲಯನ್ ಡಾಕ್ಟರ್ ಮಿಲ್ವಿನ್ ಡಿಸೋಜಾ ಮೇರೆಗಳ ಆತ್ಮೀಯ ಸ್ವಾಗತ ಅವರೆಗಳ ಪೂನು ಕೊರದು ಮೋಕೆಡು ಎದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಮಾತರೆಗಳ ಬಹುಶಃ ಪುರ್ತದ ಅಭಾವ ಉಂಟು ಸ್ವಚ್ಛಾದ ಒಂದು 5 ನಿಮಿಷದ ಕಾರ್ಯಕ್ರಮ ಮುಗಿಪೋಡು ಕರೆಕ್ಟ್ ಆದ ಮತ್ತೆ ಇರುವಾಗ ನಮ್ಮ ಹುಳಾಯ್ಪೋದು ಕುಲ್ಲೋಡು ఒక 10 నిమిషాలు పిక్చర్ ಶುರು ಆಪಡು ಐಕೆ ಮಾತ ನಿನ್ನೆಗ್ಲ ಪೂನು ಕೊಡ್ದು ಪುರ್ಪಾನು ಕೊಡ್ದು ಈ ಲೇಸಿಗೆ ಮೋಕೆಡು ಎದುಕೊಂಡೊಂದಿಲ್ಲ ಮಾತ ತುಳು ಚಿತ್ರ ಪ್ರೇಮಿಗಳ ಕಲಾವಿದ ಕಲಾಭಿಮಾನ ಮಾತನೆಲ್ಲ ಉಡಲು ಗೆಂದೋಡು ಪಂಪನ ಚುತ್ತಿನ ದಿಟ್ಟಿ ನಮ್ಮ ಮಾತ ದೈವ ದೇವೇರನ್ನು ಉಡಲರ್ನ ಸುಗಿತನೊಂದು ಮಿತ್ತ ಚಾವಡಿತ್ತಿನ ಚುತ್ತಿನ ಮಾತ ಬಿನ್ನೇರ್ನಕುಲ ಒಟ್ಟು ಕೈ ಸೇರಾದು ಬಾಬುಜಿ ಕಂಚಿತ ಸಾನಾದಿಗದ ತುಡರ್ ಅರ್ಲಾದು ಹೆಂಕ್ಲಿಗೆ ಈ ಗಬ್ಬರ್ ಸಿಂಗ್ ಪಂಪನ ಚುತ್ತಿನ ಸಿನಿಮಾನ ಬಳ್ಳಿ ಪರದಗೆ ಇನ್ನಿತ ದಿನ ಕೊರೊಂದಿಲ್ಲ ಈ ಸಿನಿಮಾ ಯಶಸ್ವಿಯಾದ ಆವೋಡ್ ಪಂಪನ ಚುತ್ತಿನ ದಿಟ್ಟಿಡಿ ಒಂಜಿ ಮಾತ ಪಿರವಡಿತ್ತಿನ ಕುಂಬುರ ಪಿರವಡಿತ್ತಿನಕು ಮಾತ ಧೈರ್ಯ ಬಲನ ಬಲನ ಅಂಚು ಬಲೆ ಆಮೇಲೆ ಗುಂಪುಂಡು ಮಾತ ಆ ಸೈಡ್ಲ ಗುಂಪುಂಡು ಏಲ್ಪಟ್ಟ ಸಾರತ್ತೊಂಬತ್ತು ಇಲ್ಪಟ್ಟ ರಡ್ಡೆಟ್ ಹೆಸರು ಚುತ್ತಿನ ಚಿತ್ರರಂಗ ಇಡವರಗುಟ ಬಾರಿ ಮಲ್ಲ ಮಡ್ಡಿಡು ಬುಲಿ ಒಂದು ಬೈದಿನ ಬಂದ್ರೆ ನಲ್ಲ ಹೊರಡ್ಡೆ ಸಿನಿಮಾಲು ಮಾತ ಬರಿಯರ್ಲ ಉಂಡು ಸಂಜನೆ ನಲ್ಲಾತು ತುಳು ಚಿತ್ರರಂಗ ಸಮೃದ್ಧವಾದ ಬುಲೆವಡೆ ಅಂಜನೆ ಹಿನಿತ ಒಂದು ಸತೀಶ್ ಪೂಜಾರಿ ಬಾಳ್ಕೂರು ಮೇರೆ ನಿರ್ಮಾಣ ಮಲ್ತಿನ ಚುತ್ತಿನ ಸಿನಿಮಾ ಈ ಸಿನಿಮಾ ಬಳ್ಳಿ ಪರವಡೆ ಮೆನ್ಕಡೆ ಮಾತಿರದ ಉಡಲಿಗೆ ಎಂದರೆ ಪಂಪನ ಚುತ್ತಿನ ಎಡ್ಡೆಪ್ಪು ಮಾತ ಬಿನ್ನೇರ್ನಕುಲ ಪಹಲ ಉಡಲರ್ದು ಸಂದಾಯಿತ ಮಲ್ತೊಂದು ತುಡರ್ ಅರ್ಲಾದು ಈ ಲೇಸನಿಗಳಿಗೆ ಉದಿಪನ ಮಲ್ತು ಕೊರೊಂದಿಲ್ಲರು ಶರಣ್ ಶೆಟ್ಟಿ ನಾಯಕಿಯಾದ ಹಂಚನೆ ನಾಯಕಿಯಾದ ವಿನ್ಸಿಟ ಸಂಗಲು ಈ ಲೇಸನಿಗಳಿಗೆ ಉದಿಪನ ಚಿತ್ತಿನ ನಮ್ಮ ಶಿಕ್ಷಣ ಪ್ರೇಮಿಲು ಕುದೋಳಿ ದೇವಸ್ಥಾನದ ಟ್ರಸ್ಟಿಲು ಶ್ರೀಯುತ ಶೇಖರ್ ಪೂಜಾರ್ಲು ನಮ್ಮೊಟ್ಟುಗಳೇರಿ ಈ ಲೇಸಿಗೆ ಹೆಡ್ಡೆಪ್ಪನು ಬೈಕೋಡು ಬಂದೆ ಆಡ ಭಿನ್ನಯ ತುಳು ಚಿತ್ರ ಗಬ್ಬರ್ ಸಿಂಗ್ ಅಂತ ಇನಿ ನಮ್ಮ ಮಾತ್ರೆಲ್ಲ ಒಟ್ಟು ಕೂಡ್ದು ಒಂದು ರಿಲೀಸ್ ಮಾಡ್ದ ಈ ಫಂಕ್ಷನ್ ಬೈದಿನ ಮಾತ್ರೆಗಳ ಎನ್ನ ಶುಭಾಶಯಗಳು
ನಾನು ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಒಂದು ಟ್ರಸ್ಟಿ ಆ ನೆಲೆಟಿ ನಾನು ಇಡಗಿಲ್ಲ ಇದ್ದೇನೆ ಭಾರಿ ಸಂತೋಷ ನಿಖಿಲ ಗೋಕರ್ಣನಾಥ ಕ್ಷೇತ್ರ ಒಂಜಿ ಈ ಕ್ಷೇತ್ರ ಈ ಫಿಲ್ಮ್ದ ರಿಲೀಸಿಗೆ ಒಂಜಿ ಶಾಮೀಲ್ ಮಲ್ತಿರಂದು ನಾನು ಶ್ರೀ ಗೋಕರ್ಣನಾಥೇಶ್ವರ ಒಕ್ಕ ಪರಿವಾರ ದೇವೇರು ಒಕ್ಕ ಶ್ರೀ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಒಕ್ಕ ಈ ಜಾಗದ ಮಾತ ದೇವರುಗಳು ಒಕ್ಕ ಪುರ ದೇವರಿಗಳ ನಮಸ್ಕಾರ ಮಲ್ತದೆ ಈ ಫಿಲ್ಮ್ ಗಬ್ಬರ್ ಸಿಂಗ್ ನಮ್ಮ ದಕ್ಷಿಣ ಕನ್ನಡ ಅತ್ತಂದೆ ಇಡೀ ರಾಜ್ಯಡು ಎಡ್ಡ ರೀತಿಡು ರಿಲೀಸ್ ಆದು ಎಡ್ಡ ಸಕ್ಸಸ್ ಆವಡು ಬಾಕ್ಸ್ ಆಫೀಸ್ ಹಿಟ್ ಮಾಡ್ಬೋಡು ಅಂದು ಅನ್ಕೇನೊಂದಿಲ್ಲ ದೇವರಡ ನಿಖಲಿ ಮಾತ ಸೊಲ್ಮೇಲು ಸೊಲ್ಮೇಲು ಶ್ರೀಯುತ ಶೇಖರ್ ಪೂಜಾರಿ ಮೇರೆಗೆ ಅಂಜನೆ ಇದನ್ನ ಅದು ಮಗುವಿನ ಮಟ್ಟಿಗೆ ಅಲಯನ್ಸ್ದ ಗವರ್ನರ್ ಒಂಜಿ ಎರಡು ಶುಭಾಶಯ. ಇನ್ನಿತ್ತ ದಿನ ಗಬ್ಬರ್ ಸಿಂಗ್ ಪನ್ಪಿನ ಬಾರಿ ಒಂಜಿ ಪೊರ್ಲುದ ಚಲನಚಿತ್ರ ಬಿಡುಗಡೆ ಆವೊಂದುಂಡು ನಿಖಲ್ ಮಾತೆರ್ಲ ಈ ಸಿನಿಮಾ ತೂದು ಈ ಸಿನಿಮಾ ಸೂಪರ್ ಹಿಟ್ ಆಪ್ ಲೆಕ್ಕ ಮಲ್ಪೋಡು ಪಂದೆ ಅನ್ನ ನಿಖಲಿಡಕ್ಕೆ ಏನೊಂದುಲ್ಲೆ ಅಂಚನೆ ಈ ಕೂಟದಕ್ಕಲು ನಿಖಲ್ನ ಪ್ರೋತ್ಸಾಹ ದುಂಬಗ್ಲ ಮಸ್ತ್ ಪಿಕ್ಚರ್ಸ್ ಸಿನಿಮಾನ ರಿಲೀಸ್ ಮಲ್ಪ ಲೆಕ್ಕ ನಿಖಲ್ನ ಪ್ರೋತ್ಸಾಹ ಕೊರೋಡು ಪಂದ ಕೇಂದ್ರ ಈ ಪಿಕ್ಚರ್ಗೆ ಸಿನಿಮಾಗ ಅಂಚನೆ ಈ ಇಡೀ ಕೂಟದ ಈ ತಂಡದ ಮಾತ ಸದಸ್ಯರಿಗೆ ನಾನು ಅಭಿನಂದನೆ ಪಂತದ ಅಕ್ಲೆಗ್ ದೇವೇರು ಆಶೀರ್ವಾದ ಮಲ್ಪಡ ಪಂದಕ್ಕೆ ಏನೊಂದುಲ್ಲೆ ಐ ವಿಶ್ ಯು ದೆಮ್ ದ ವೆರಿ ಬೆಸ್ಟ್. ನಮಸ್ಕಾರ ಮಾತರಿಗಿಲ್ಲ ಮಸ್ತ್ ಖುಷಿತ ವಿಷಯ ಮಸ್ತ್ ಸಮಯದ ಬಕ್ಕೈತೆ ಒಂತೆ ಸಮಯ ತುಳುಚಿತ್ರರಂಗ ಮುಂದು ಇತ್ತಂಡ್ರಿ ಎಲೆಕ್ಷನ್ ಅವು ಪೂರ ಬರ್ತದೆ ಅಂಚೈತೆ ಭಾರಿ ಪ್ರಚಾರಡು ಈ ಗಬ್ಬರ್ ಸಿಂಗ್ ಬರೋದುಂಡು ಮಸ್ತ್ ಖುಷಿ ಹಾಕೊಂಡು ಮಾತ ಪತ್ರಕರ್ತರು ಬೈದೇರಿ ಮಸ್ತ್ ಜನ ಬೈದೇರಿ ಬಾಳೆರ್ನ ಸಹಕಾರದೊಟ್ಟಿಗೆ ಅಂಚ ಮಾತೆಲ್ಲ ಸಪೋರ್ಟ್ ಮಂಪ್ಲಿ ಬತ್ತಿನಕುಲು ಪೂರಲ್ಲ ಪಕ್ಕ ಇನ್ನೊಂದು ಆತ್ಮೀಯರ ಗಿರೀಶ್ ಶೆಟ್ಟಿ ಅಂದ್ರೆ ಒಂದು ವಿಲನ್ ಪಾತ್ರ ಮಂತಿದ್ದೀರಿ ಭಾರಿ ಏನು ಬಂದ ದಯ ಪಂಡ ತೂತೆ ಏನು ಪಿಕ್ಚರ್ ಅಂಚ ಭಾರಿ ಸೋಕ್ ಮಂತೀರಿ ಮಾತೆರ್ಲ ಆರಂದತ್ತೆ ಮಾತೆಲ್ಲ ಸೋಕ್ ಮಂತೀರಿ ಪಿಕ್ಚರ್ಲ ಭಾರಿ ಎಡ್ಡೆ ಬೈದು ಮೂಡು ಬೈದಂಡು ಪಾಡ್ದಿನ ಕಾಸು ಕೊರೋನಾ ಕಾಸಿಗೆ ಮೋಸ ಆಪುಜಿ ಅಂಚನೆ ಪಿಕ್ಚರ್ದ ಪ್ರೊಡ್ಯೂಸರಿಗೆಲ್ಲ ಶುಭಾಶಯ ಪಂಡದು ಮಾತರಿಗೆಲ್ಲ ಈ ಪಿಕ್ಚರ್ ಎಡ್ಡೆ ಚಾನ್ಸ್ ಸಿಕ್ಕಟ್ಟು ಪಂಡದಕ್ಕೆ ಎರಡು ಪಾತ್ರವನ್ನು ಮುಗಿ ಬಂದಿಲ್ಲ. ಥ್ಯಾಂಕ್ ಯು ವೆರಿ ಮಚ್. ಮಾತರಿಗಳ ಪತ್ರಕರ್ತ ಮಿತ್ರರಿಗೆ ಮಾಧ್ಯಮ ಮಿತ್ರರಿಗೆ ಸೇರಿದಂಚಿನ ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲಿಗೆ ಮಾತರಿಗಳ ಸೊಮ್ಮೆ ಸಂದ ಒಂದಲ್ಲ ಇನ್ನು ಗಬ್ಬರ್ ಸಿಂಗ್ ರಿಲೀಸ್ ವಿನೇಶು ಆತನ ನಿತಿನಿ ರಿಲೀಸ್ ದ ನಿಕಲು ಪಿಕ್ಚರ್ ತೂದು ನಿಕಲು ಆಶೀರ್ವಾದ ಮಲ್ತಾರಂದಂಡ ನಲ್ಲಾತಿ ರೆಡ್ಡೆ ಪಿಕ್ಚರ್ ಬರ್ಕೊಂಡು ನಾನು ಬಂದಾಗ ತುಳು ಪಿಕ್ಚರ್ ಭಾರಿ ಕಷ್ಟೋಡು ತುಳು ಭಾಷೆದ ಮಿತ್ತು ಮೋಕೆಡ ಅಭಿಮಾನೋಡು ಮಲ್ಪನು ಅಂಜಿನಿರದವರ ಆ ಚಿತ್ರ ಗೆಂದರೆ ಕಾರಣಕರ್ತರು ನಿಕುಲು ತೂಯಾರಂದಂಡ ಆಶೀರ್ವಾದ ಮಲ್ತಾರಂದಂಡ ನಲ್ಲಾತಿ ರೆಡ್ಡೆ ತುಳು ಪಿಕ್ಚರ್ ಬರ್ಕೊಂಡು ದಯಮಲ್ತು ಪಿಕ್ಚರ್ ತೂಲೆ ಆಶೀರ್ವಾದ ಮಲ್ಪಲೆ ನಿಕಲ ಪ್ರೀತಿ ಆಶೀರ್ವಾದ ಸದಾ ಚಿತ್ರದ ಮಿತ್ತುಪ್ಪಡು ತುಳು ಭಾಷೆದ ಪ್ರತಿಯೊಂದು ಪಿಕ್ಚರನ್ನ ತೂಲೆ ಆಶೀರ್ವಾದ ಮಲ್ಪಲೆ ಕಲಾವಿದರೇನು ಬುಳೆಪಾಲೆ ನಿಕುಲು ಬಂಜಾರ ತೆಲಿಪುಲೆ ನಿಕಲ ಆಶೀರ್ವಾದ ಪಲಪ ನಮಸ್ಕಾರ. ನನ್ನ ಶುರುವಾರ ಒಂಜಿ 10 ನಿಮಿಷ ಉಂಡು ಅದಾದ ನಮ್ಮೊಟ್ಟಿಗೆ ಬಿನ್ನೇರಾದ ತುಳು ಚಿತ್ರ ನಿರ್ಮಾಪಕರ ಸಂಘದ ಅಧ್ಯಕ್ಷರ ಧನರಾಜ್ ಜಿಲ್ಲೆರಿ ಒಂಜಿ ಶುಭಾಶಯನ ಕೋರೋಡು. ನಮ್ಮ ತುಳು ಗಬ್ಬರ್ ಸಿಂಗ್ ಸಿನಿಮಾ ಮಾರಿ ಎಡ್ಡೆ ಮುರಿದು ಬೈದಿನ ಅಂಚ ಈ ಚಿತ್ರರಂಗವು 100 ಡೇಸು ಭತ್ತದ ಮುಲ್ಪ ಸಾಧನೆ ತೂಪಾವಡು ಬಂದು ಯಾನ್ ಕೇನೊಂದಲ್ಲೇ ಅಂಚನೆ ಹಲೋ ನಮ್ಮ ರಾಜ್ಯ ಹಾಗೂ ವಿದೇಶಿಯರೆಲ್ಲ ನಮ್ಮ ಮಾತುಕತೆಲ್ಲ ಎಡೆ ವಿಶ್ವಾಸ ಅದು ಕೇನೊಂದಲ್ಲೇ ಅಂಚನೆ ಈ ಬತ್ತಿನ ಮಾತುಗಳ ಏನು ಸುಮ್ಮನೆ ಸಣ್ಣ ಒಂದಲ್ಲೇ ಸುನಲು ದರ ದುಂಬಗೆ ನಮ್ಮೊಟ್ಟಿಗೆ ಉದ್ಯಮಿಗಳು ಬಗ್ಗೆ ಈ ಸಿನಿಮಾಡಿ ಒಂಜಿ ಅಭಿನಯ ಮಾಡ್ತಿರೋ ಚಿತ್ತಿನ ಗಿರೀಶ್ ಅನ್ನೇರಿ ಕಟೀಲ್ ಗಿರೀಶ್ ಅನ್ನೇ ಒಂಜಿ ಎರಡು ಪಾತ್ರ ಕಟೀಲ್ ದಪ್ಪ ದುರ್ಗಾ ಪರಮೇಶ್ವರನೇ ಮನಸಾರೆ ಪ್ರಾರ್ಥನೆ ಮಲ್ತಂದು ಗಬ್ಬರ್ ಸಿಂಗ್ ಪನ್ಪಿನ ತುಳು ಪಿಕ್ಚರ್ನೆ ಪಾರ್ಕೂರು ಸತೀಶ್ ಪೂಜಾರ್ಲು ನಿರ್ಮಾಣ ಮಲ್ತೇರಿ ತುಳು ತಮಿತ್ತೊಂಜಿ ಮಲ್ಲ ಅಭಿಮಾನದಿದ್ದು ಈ ಪಿಕ್ಚರ್ ನಿರ್ಮಾಣ ಮಲ್ತೇರಿ ಗಬ್ಬರ್ ಸಿಂಗ್ ಪಿಕ್ಚರ್ ಒಂಜಿ ಇಂಕೊಂಜಿ ಎಡ್ಡೆ ಪಾತ್ರ ಕೊಡ್ತೀರಿ ಐಕ್ಯನೆ ಸತೀಶನಾಗಿ ಚಿರಋಣಿಯಿಂದ ಪನ್ಪೆ. ಹಲೋ ಗಬ್ಬರ್ ಸಿಂಗ್ ಪಿಕ್ಚರ್ದ ಬಗ್ಗೆ ಪನ್ಪುಂಡ ಮಸ್ತ್ ಒಂಜಿ ಕಾಮಿಡಿ ಪಿಕ್ಚರ್ ಅಂದು ಪನೊಲಿ ಅಂಚನೆ ಒಂಜಿ ಹೊಸತ್ತು ಇಂಟ್ರೊಡ್ಯೂಸ್ ಮಾಡಿರೋ ಹೀರೋನು ಶರಣ್ ಶೆಟ್ಟಿ ಎಡ್ಡೆ ಫಿಸಿಕ್ ಒಳ್ಳೆಯ
ಎಡ್ಡೆ ಒಂಜಿ ಫೈಟಿಂಗ್ ಸೀನ್ಲ ಮಲ್ತದೇರೆ ಭೋಜನ ಒಂಜಿ ಭಾರಿ ಒಂಜಿ ಪೊರ್ಲುದ ರೋಲ್ ಉಂಡು ಅಂಚನೆ ಕಾಮಿಡಿ ಆಕ್ಟರ್ ನಕ್ಲು ಒರಿಯಡ್ದೋರಿ ಎಡ್ಡೆ ಆಕ್ಟಿಂಗ್ ಮಲ್ತದೇರೆ ಒಂದು ಎನ್ನಲೆ ಕೊಡು ಮಸ್ತ್ ದಿನ ಜನಕ್ಲೆಗ್ ಪಿಕ್ಚರ್ದ ಅಂತ ಮಸ್ತ್ ಬೋರಿ ಟೈಮ್ ಒಂದು ಪನ್ಪೆ ಅಂಡ ಇನ್ನಿತ ದಿನ ಈ ಪಿಕ್ಚರ್ನ ಎಡ್ಡೆ ಸಕ್ಸಸ್ ಮಲ್ಪುನ ನಮ್ಮ ಪತ್ರಕರ್ತರಾದಪಾಡು ಅಂಚನೆ ನಮ್ಮ ತುಳು ಅಭಿಮಾನಿನಾದಪಾಡು ನಿಖಲ್ನ ಕೈಟೊಂಡು ಮಾತೆರ್ಲ ಥಿಯೇಟರ್ಗೆ ಬರ್ತದು ಈ ಪಿಕ್ಚರ್ನ ಗೆಂದಾಳಿಂದ ಬಂದು ಯಾನ್ಕೇನಿಲ್ಲ ಸಲ್ಮೇಲು ನನ್ನ ಅಕ್ಕೇರಿಗೆ ನಮ್ಮೊಟ್ಟಿಗೆ ತುಳು ಚಿತ್ರ ನಿರ್ದೇಶಕರು ನಾಯಕ ನಟೆ ರಾಹುಲ್ ಅಮೀನುಲ್ಲರು ಒಂಜಿ ದೊಡ್ಡ ಪಾತ್ರ ಒಂಜಿ ಈಗಿನ ಮಾತ ಭಿನ್ನರಿಗ್ಲ ಗಣ್ಯರಿಗ್ಲ ಸೊಲ್ಮೆಲು ಅಂಚನೆ ಮಾಧ್ಯಮ ಮಿತ್ರರಿಗ್ಲ ಮಸ್ತ್ ಧನ್ಯವಾದ ದಾಪಂಡ ಎಂಕುಲು ಬರ್ಪಿನ ಆತ ಇಂಪಾರ್ಟೆನ್ಸ್ ಜಾಸ್ತಿ ನಿಕುಲು ಬರ್ಪಿನ ಮಸ್ತ್ ಇಂಪಾರ್ಟೆಂಟ್ ಉಂಟು ದಾಪಂಡ ಒಂಜಿ ಪಬ್ಲಿಸಿಟಿ ಹಿಡಿದು ಮಿತ್ತದ ನಾಲೆಡ್ಜ್ ಒನಸು ರೆಡಿ ಮಲ್ತುಬೋಕ ಒನಸನ ಬಳಸೊಡತೆ ಆ ಬಳಸನ ಕಾರ್ಯಕ್ರಮ ನಿಕುಲು ಮಾಡ್ಬೋದು ಒನಸು ಮಲ್ತದ ಬಟ್ ನೆಟ್ ಬನಲೆಡಿ ಪರಾಪರ್ಜನ ಬಳಸನ ಬೇರೆ ನಿಕುಲು ಮಾಡ್ಬೋದು ಸೊ ಈ ಒಂದು ಸಿನಿಮಾಗಳ ನಮ್ಮ ಗಬ್ಬರ್ ಸಿಂಗ್ ಸಿನಿಮಾಗಳ ಮಸ್ತ್ ಟೈಮ್ ಆಯ್ಬೇಕು ನೀ ತುಳು ಸಿನಿಮಾ ಬೈದಿನ ಐತೆ ಐಸಿರಡು ನಮ್ಮ ಮಾತ್ರಲ್ಲ ಸೇರಿದ ಮುಲ್ಪ ನಿಖಿಲ್ನ ಮಾಧ್ಯಮ ಮಿತ್ರನ ಸಪೋರ್ಟ್ ಮಸ್ತ್ ಬೋಡು ಒಂದು ಸಿನಿಮಾಗೆ ಎಂದರೆ ಅಂಚನೆ ನೀನು ಮಾತೆಲ್ಲ ನಮ್ಮ ಜನಕ್ಲೆಗೆ ಎತ್ತವನ ಬೇಲೆ ನೀವು ಮಲ್ತದೆ ಗಬ್ಬರ್ ಸಿಂಗ್ ಸಿನಿಮಾನ ಗೆಂದದ್ದು ಕೊಡೋದಕ್ಕೆ ಏನೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸಭೆಲು ರಾಹುಲ್ ಅದನ್ನ ಸಿನಿಮಾ ಆತೋಪನ ಚಿತ್ತಿನ ಪುರ್ತಾಂಡು ಮಾತ ಬಿನ್ನ ಕೂಡಲಿರ್ದ ಇಗ್ಲಿಗೆ ಹೆಡ್ಡೆಪ್ಪುನ ಸಂದಾದೇರಿ ಅದು ಹೊರಿಯಂದು ಪುದರ್ಬನಂದು ಮಾತಿರಲ್ಲ ಒಟ್ಟಿಗೆ ಈ ಪ್ಲೇಸಿಗೆ ಬತ್ತಿನೇಕನಿಗೆ ಮಾತಿರಿಗಳ ಸುಲ್ಮೀನು ಸಂದಾಯಿತ ಮಲ್ತೊಂದುಲ್ಲ ಪತ್ತರಕ್ಕೆ ಸಿನಿಮಾ ಪ್ರಾರಂಭ ಆಪಡು ಸ್ಕ್ರೀನ್ ನಂಬರ್ ಮೂಜೆಟ್ ಅತಿಥಿನಕ್ಲೆಗೆ ಮಿತ್ತದ ಏರು ನಮ್ಮ ಬುಕ್ ಮಾಡ್ತದ ಹೆಡ್ವಕ ಮಾಧ್ಯಮದ ಬಂದಲೆಗೆ ಬೀತ ಫುಲ್ ನಮ್ಮ ಬುಕ್ ಮಾಡ್ತದ ಸೊ ದಯವಿಟ್ಟು ಕುಲ್ದು ನಮ್ಮ ಪಿಕ್ಚರ್ ತೂಕ ಹೆಡ್ವಕ ಪಿಕ್ಚರ್ ಬಗ್ಗೆ ಪಿಕ್ಚರ್ ತೂಕ ಪಾತ್ಯರ್ಗ ಅಂಚನೆ ಮಾತ ಬಿನಿಯರ್ನಕ್ಲೆಗ್ಲ ವಿಶೇಷವಾದ ಚಿತ್ತಿನ ಸುಲ್ಮಿನಿ ಪುರ್ತುಳು ಸಂದ ಒಂದು ಈ ಒಂದು ಉದ್ಘಾಟನಾ ಕಾರ್ಯಕ್ರಮನ ವಿಡಿಯೋಗೆ ಮುಕ್ತಾಯ ಮಂತಂದಿಲ್ಲ ಅಂಚನೆ ಮಾಧ್ಯಮದ ಬಂಧುಲೆಗ್ಲ ಈ ಪುರ್ತುಳು ವಿಶೇಷ ಸುಲ್ಮಿನಿ ಸಂದಾಯಿತ ಮಂತಂದಿಲ್ಲ ಆಡಿ ನಂಬರ್